ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 16/2/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲಿತ್ತೆ ನಿಕಲ ಮೋಹದ ದಾರಳು ತುಂಡಾವುಡು ದೇಪಂಡ ಇತ್ತೆ ಇಡೀ ಪ್ರಪಂಚ ವಿನಾಶ ಆವೊಂದುಂಡು. ಆಯ್ನಿರ್ದವರು ಈ ಪರತು ಪ್ರಪಂಚದ ಓವ್ಯ ವಸ್ತುದ ಮಿತ್ತ ಆಸಕ್ತಿ ಪೆರಬಲ್ಲಿ. ಪ್ರಶ್ನೆ: ವಾ ಜೋಕುಲಿಗೆ ಆತ್ಮಿಕ ನಶೆ ಏರುಂಡು ಅಕಲ್ನ ಟೈಟಲ್ ದಾದಾದುಂಡು. ನಶೆ ವಾ ಜೋಕುಲಿಗೆ ಏರುಂಡು? ಉತ್ತರ: ಆತ್ಮಿಕ ನಶೆ ಡುಪ್ಪುನ ಜೋಕುಲಿಗೆ ಮಸ್ತಗಳಂಧರ್ ಬಂದು ಪನೊಡಾಪುಂಡು. ಅಕುಲಿ ಕಳಂಗಿಧರರ ಪೇರು. ಅಕಲಿಗೆ ರಾಜ್ಯಾಧಿಕಾರದ ನಶೆ ಏರುಂಡು. ಇತ್ತೆ ಎಂಕುಲು ಭಿಕ್ಷುಕರಿರ್ದು ರಾಜರಾಪ ಪನ್ಪುನ ಬುದ್ಧಿ ಡುಪ್ಪುನು. ಏರು ರುದ್ರಮಾಲೆಡು ನೇಯ್ಗೆ ಅದುಲ್ಲಿರೋ ಅಕಲಿಗೆ ನಶೆ ಏರುಂಡು. ಏರಿಗೆ ಎಂಕುಲು ಇತ್ತೆ ಇಲ್ಲಗ ಪೋಡು ಪನ್ಪುನ ಬೊಕ್ಕ ಹೊಸ ಪ್ರಪಂಚಡು ಬರುಡು ಪನ್ಪುನ ನಿಶ್ಚಯ ಉಂಡು ಅಕಲಿಗೆ ನಶೆ ಏರುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುನೊಟ್ಟಿಗೆ ವಾರ್ತಾಲಾಪ ಮಂತೊಂದುಲ್ಲೇರು. ಇದಕ್ಕೆ ಆತ್ಮಿಕ ಜ್ಞಾನ ಆತ್ಮದ ಪ್ರತಿ ಬಂದು ಪನೊಡಾಪುಂಡು. ಆತ್ಮ ಜ್ಞಾನ ಸಾಗರ ಆದುಂಡು ಪಂದು ಮನುಷ್ಯರು ಏಪಲ ಸಹ ಜ್ಞಾನ ಸಾಗರ ಏರ ಸಾಧ್ಯ ಇಜ್ಜಿ. ಮನುಷ್ಯರು ಭಕ್ತಿದ ಸಾಗರ ಆದುಲ್ಲೇರು. ಮಾತೆಲ್ಲ ಮನುಷ್ಯರೇ ಆದುಲ್ಲೇರು. ಏರು ಬ್ರಾಹ್ಮಣರಾದುಪ್ಪೇರು ಆಕಲು ಜ್ಞಾನ ಸಾಗರದ್ದು ಜ್ಞಾನವನ್ನು ದೆತ್ತೊಂದು ಮಾಸ್ಟರ್ ಜ್ಞಾನ ಸಾಗರ ಆದುಬಿಡ್ಪೇರು. ಕೂಡ ದೇವತೆಗಳ ಭಕ್ತಿ ಇಪ್ಪುಜಿ ಜ್ಞಾನ ಒಪ್ಪುಜಿ. ದೇವತೆಗಳಿಗೆ ಈ ಜ್ಞಾನ ಗೊತ್ತುಜ್ಜಿ. ಜ್ಞಾನ ಸಾಗರ ಒರಿಯ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಆಯ್ನಿರ್ದವರ ಅಕ್ಲಿಗೆ ವಜ್ರ ಸಮಾನ ಪಂದು ಪನೊಡಾಪುಂಡು. ಆರೆ ಬತ್ತದ ಕವಡೆರ್ದು ವಜ್ರ ಸಮಾನ ಪಾರಸ ಬುದ್ಧಿದ ಅಕಲಾದ ಮಲ್ಪೇರು. ಮನುಷ್ಯರಿಗೆ ಎಂಚಿನಲ ಗೊತ್ತುಜ್ಜಿ. ದೇವತೆಲೆ ಬತ್ತದು ಕೂಡ ಮನುಷ್ಯರಾಪೇರು. ಶ್ರೀಮತೊರ್ದು ದೇವತೆ ಆಪೇರು. ಅರ್ಧಕಲ್ಪ ಅಲ್ಪ ಏರ್ನ ಮತದ ಅವಶ್ಯಕತೆಲ್ಲ ಒಪ್ಪುಜಿ. ಮುಲ್ಪಂತು ಮಸ್ತ್ ಗುರುಕುಲ ಮತವನ್ನು ದೇತನೊಡವೇರು. ಈತೆ ಬಾಬಾ ತೇರಿಪೋದೇರು ಸದ್ಗುರುನ ಶ್ರೀಮತಲ್ಲ ತಿಕ್ಕುಂಡು ಸದ್ಗುರು ಅಕಾಳು ಪಂದು ಸಿಕ್ಕಿರು ಪನ್ಪೇರು. ಅಂಡ ಐತ ಅರ್ಥವನ್ನು ತೆರಿಯೊಂದಿಜೀರು. ಸದ್ಗುರು ಅಕಾಲಮೂರ್ತಿ ಪಂಡ ಸದ್ಗತಿ ಮಲ್ಪನ ಅಕಾಲಮೂರ್ತಿ ಪಂದು ಲೆಪ್ಪೇರು. ಪರಂಪಿತ ಪರಮಾತ್ಮಗ ಅಕಾಲಮೂರ್ತಿ ಪಂದು ಪನೊಡಾಪುಂಡು. ಸದ್ಗುರು ಅಂಚನೆ ಗುರುವಿನ ರಾತ್ರಿ ಬೊಕ್ಕ ಪಗಿಲಿದ ಅಂತರ ಉಂಡು. ಆಯ್ನಿರ್ದವರ ನಕರು ಬ್ರಹ್ಮನ ಪಗಿಲು ಬ್ರಹ್ಮನ ರಾತ್ರಿ ಪಂದು ಪಣದು ಬಿಡ್ಪೇರು. ಬ್ರಹ್ಮನ ದಿನ ಬ್ರಹ್ಮನ ರಾತ್ರಿ ಉಪ್ಪುನಿರ್ದವರ ಹಾಕಲು ಬ್ರಹ್ಮ ಪುನರ್ಜನ್ಮನು ದೆತೊನಿರು ಪಂದು ಅವಶ್ಯವಾದ ಪನ್ಪೇರು. ಬ್ರಹ್ಮನೇ ಈ ದೇವತಾ ವಿಷ್ಣು ಆಪೇರು. ನಿಕುಲು ಶಿವಬಾಬನ ಮಹಿಮೆ ಮಲ್ಪರು. ಆರ್ನ ವಜ್ರ ಸಮಾನ ಜನ್ಮ ಆದುಂಡು. ಇತ್ತೆ ನಿಕುಲು ಜೋಕುಲು ಗೃಹಸ್ಥ ವ್ಯವಹಾರಡಿತ್ತೊಂದು ಪಾವನ ಆಪರು. ನಿಕುಲು ಪವಿತ್ರಾದಿ ಜ್ಞಾನವನ್ನು ಧಾರಣೆ ಮಲ್ಪಡಾಪುಂಡು. ಕುಮಾರಿಯರಿಗಂತೂ ಈ ಓವ್ಯ ಬಂಧನ ಇಜ್ಜಿ. ಅಕ್ಲೆ ಕೇವಲ ಅಪ್ಪ ಅಮ್ಮ ಸಹೋದರನ ಸ್ಮೃತಿ ಇಪ್ಪುಂಡು. ಕೂಡ ಮಾಮಿನ ಇಲ್ಲಗ ಪೋಪುನಿರ್ದವರ ರಡ್ಡು ಪರಿವಾರಲಾದು ಬಿಡ್ಪುಂಡು. ಇತ್ತೆ ಬಾಬಾ ನಿಕಲಿಗೆ ತೆರಿಪೇರು ಅಶರೀರಿ ಅದು ಬಿಡ್ಲಿ. ಇತ್ತೆ ನಿಕುಲು ಮಾತೆಲ್ಲ ಪಿರ ತಿರುಗಿದು ಪೋಡಾಪುಂಡು. ನಿಕಲಿಗೆ ಪವಿತ್ರಾಪನ ಯುಕ್ತಿನ ತೆರಿಪವೆ. ಯಾನೆ ಪತಿತ ಪಾವನ ಆದುಲ್ಲೆ ಆಯ್ನಿರ್ದವರ ಗ್ಯಾರಂಟಿ ಕೊರ್ಪೆ. ನಿಕುಲು ಏನನ್ನು ನೆನಪು ಮಂತಿನೇ ಆಂಡ ನಿಕಲ್ನ ಜನ್ಮ ಜನ್ಮಾಂತರದ ಪಾಪಲು ಭಸ್ಮ ಆದು ಬಿಡ್ಪುನು. ಎಂಚ ಪರತ್ ಬಂಗಾರನು ಭಟ್ಟಿಡು ಪಾಡ್ನಾಗ ಆಯ್ತು ಉಪ್ಪುನ ಕಲ್ಮಶ ಪೋದು ಬಿಡ್ಪುನು. ಶುದ್ಧ ಬಂಗಾರ ಒರಿಯುಂಡು ಅಂಚನೆ ಇಂದುಲ ಸಹ ಯೋಗಾಗ್ನಿ ಆದುಂಡು. ಈ ಸಂಗಮಿಗೊಟ್ಟೆ ಬಾಬಾ ರಾಜಯೋಗನು ಕಲ್ಪವೇರು. ಆಯ್ನರ್ದವರ ಅಕಲ್ ನಾವು ಮಸ್ತ್ ಮಹಿಮೆಯುಂಡು. ವಾ ರಾಜಯೋಗನು ಭಗವಂತೆ ಕಲ್ಪದರೋ ಐನು ಮಾತೆಲ್ಲ ಕಲ್ಪರೆ ಇಷ್ಟ ಮಲ್ಪೇರು. ವಿದೇಶದಲ್ಲ ಸಹ ಸನ್ಯಾಸುಲು ಮಸ್ತ್ ಜನನು ಲೆತ್ತೊಂದು ಬರ್ಪೇರು. ಮುಗುಲು ಸನ್ಯಾಸ ಮಲ್ತದೇರು ಬಂದ ಅಕಲು ತೆರಿವೇರು. ನಿಕುಲ ಸಹ ಸನ್ಯಾಸಿ ಆದುಲ್ಲರು. ಆಂಡ ನಿಕಲ್ನ ಬೇಹದ್ದದ ಸನ್ಯಾಸನ ಏರ್ಲು ತೆರಿಯೊಂದಿಜಿರು. ಬೇಹದ್ದದ ಸನ್ಯಾಸನಂತೂ ಒರಿ ಬಾಬನೆ ಕಲ್ಪವೇರು. ನಿಕಲಿಗಳ ಗೊತ್ತುಂಡು ಈ ಪರತ್ ಪ್ರಪಂಚ ಸಮಾಪ್ತಿ ಅವನುಂಡು. ಆಯ್ನಿರ್ದವರ ಈ ಪ್ರಪಂಚದ ಒವ್ವೆ ವಸ್ತುಡು ನಿಕಲಿಗೆ ಆಸಕ್ತಿ ಪೆರಬಲ್ಲಿ. ಇಂಚಿನಕುಲು ಶರೀರ ಬುಡಿಯರು ಪೋದು ಪಾತ್ರವನ್ನು ಅಭಿನಯ ಮಲ್ಪೆರ ನನಂಜಿ ಶರೀರವನ್ನು ದೆತ್ತೊಂಡಿರು. ಆಯ್ದವರ ಎಂಕುಲು ದಯಗು ಬುಲಿಪುನಿ. ಮೋಹದ ಅಂಶ ಪಿದರದು ಪೋಪುನು. ಇತ್ತೆ ಎಂಕ್ಲ ಸಂಬಂಧ ಹೊಸ ಪ್ರಪಂಚದೊಟ್ಟಿಗೆ ಜೋಡಣೆ ಆದುಂಡು. ಇಂಚಿನ ಜೋಕುಲು ಪಕ್ಕ ಮಸ್ತ್ ಕಳಂಗಿಧರರ ಪೇರು. ನಿಕಲೆಡ್ಲ ರಾಜ್ಯಾಧಿಕಾರದ ನಶೆ ಉಂಡು. ಪೋದು ಯಾನ್ ಇಂಚಿನ ಕಳಂಗಿಧರಾಪೆ ಭಿಕಾರಿಯದ ರಾಜರಾಪೆ ಪಂದು ಬ್ರಹ್ಮ ಬಾಬಾಗಲ ನಶೆ ಉಪ್ಪುನತ್ತೆ. ಉಲೈಗೆ ನಶೆ ಉಪ್ಪುನ ಆಯ್ನಿರ್ದವರ ಮಸ್ತಕಲಂದರ ಪಂದು ಪನ್ಪೇರು. ಮುಕುಲ್ನ ಸಾಕ್ಷಾತ್ಕಾರಳ ಆಪುಂಡು. ಆಯ್ನಿರ್ದವರ ಎಂಚ ಮುಕ್ಲಿಗೆ ನಶೆ ಏರುಂಡೋ ಅಂಚನೆ ನಿಕಲಿಗಳು ಸಹ ಏರೋಡು. ನಿಕುಲ ಸಹ ರುದ್ರಮಾಲೆಡು ನೇಯ್ಗೆ ಆದುಲ್ಲರು. ಏರಿಗೆ ಇಂದು ಪಕ್ಕ ನಿಶ್ಚಯ ಆದುಪ್ಪುಂಡು ಅಕಲಿಗೆ ನಶೆ ಏರುಂಡು. ಎಂಕುಲು ಆತ್ಮಲು ಇತ್ತೆ ಇಲ್ಲಗ ಪೋಡಾಪುಂಡು. ಐದು ಪಕ್ಕ ಹೊಸ ಪ್ರಪಂಚಡು ಬರ್ಪ. ಈ ನಿಶ್ಚಯರ್ದು ಏರೆ ಮಕ್ಕಳಿನ ತುಯ್ಯರಡಲ ಸಹ ಅಕಲಿಗೆ ಬಾಲೆ ಪಂಡ ಶ್ರೀಕೃಷ್ಣೆ ಬಾಲ್ಯದ ರೂಪಡು ತೋಜುವೆ ಏತು ಪೊರ್ಲಾದುಲ್ಲಿರು. ಕೃಷ್ಣೆ ಅಂತೂ ಮುಲ್ಪ ಇಜ್ಜಿ. ಆಂಡ ಆಯನ ಬಗ್ಗೆ ತರೆನು ಏತೊಂಜಿ ತರೆ ಹಾಲು ಮಲ್ತೊನಿರು. ಉಯ್ಯಾಲೆನು ತಯಾರು ಮಲ್ಪೇರು. ಕೃಷ್ಣಗೆ ಪೇರುನು ಬರ್ಪೇರು. ಆಂಡ ಅವು ಜಡ ಚಿತ್ರವಾದುಂಡು. ಮೊಕಲಂತೂ ಪ್ರತ್ಯಕ್ಷ ರೂಪಡು ಉಲ್ಲಿರತ್ತೆ. ಯಾನು ಬಾಲಕಾದುಲ್ಲೆ ಪಂದು ಮೊಕಲಿಗಳ ನಿಶ್ಚಯ ಉಂಡು. ನಿಗುಲು ಜೋಕುಲ ಸಹ ದಿವ್ಯ ದೃಷ್ಟಿ ಎಲ್ಲೆ ಬಾಲೆನು ತೂಪರು. ಈ ಕಣ್ಣುಡು ಅಂತೂ ತುಯರ ಸಾಧ್ಯ ಇಜ್ಜಿ. ಆತ್ಮಗು ಯಪ್ಪ ದಿವ್ಯ ದೃಷ್ಟಿ ತಿಕ್ಕೊಂಡು ಅಪಗ ಶರೀರದ ಪರಿವೆಪ್ಪುಜಿ. ಆ ಸಮಯಡು ನಿಕ್ಲೇನು ಮಹಾರಾಣಿ ಬೊಕ್ಕ ಆಕ್ಲೇನು ಬಾಲೆ ಪಂದು ತೆರಿವೇರು. ಈ ಸಾಕ್ಷಾತ್ಕರಳ ಸಹ ಈ ಸಮಯಡು ಮಸ್ತ್ ಜನ ಕಾಪುಂಡು. ಶ್ವೇತ ವಸ್ತ್ರಧಾರಣ ಸಾಕ್ಷಾತ್ಕರಣ ಮಸ್ತ್ ಜನ ಕಾಪುಂಡು. ಕೂಡ
ಅಕಲಿಗೆ ನಿಕುಲು ಇಂಚಿನ ಅಕಲ್ನ ಕೈತಲು ಪೋಲೆ ಜ್ಞಾನ ದೆತೊನ್ಲೆ ಅಪಗ ಇಂಚಿನ ರಾಜಕುಮಾರ ರಾಪರ ಬಂದು ಪನ್ಪೇರು. ಇಂದು ಚಮತ್ಕಾರ ಆದುಂಡತ್ತೆ ಮಸ್ತ್ ಎಡ್ಡ ವ್ಯಾಪಾರ ಮಲ್ಪೇರು. ಕವಡೆಯನ್ನು ದೆತೊಂದು ವಜ್ರದ ಮುತ್ತುಲೆನ್ನು ಕೊರ್ಪೇರು. ನಿಕುಲು ವಜ್ರದ ಸಮಾನ ಆದುಲ್ಲರು. ನಿಕುಲಿಗೆ ಶಿವಬಾಬಾ ವಜ್ರದ ಸಮಾನ ಆದು ಮಲ್ಪೇರು. ಐನರಿದವರ ಬಲಿದಾನ ಅಕಲ್ನಾದುಂಡು. ಮನುಷ್ಯರು ಇಂದೇನು ತೆರಿಯಂದೆ ಉಪ್ಪುನ ಕಾರಣ ಜಾದು ಜಾದು ಪಂದು ಪನ್ಪೇರು. ಏರು ಆಶ್ಚರ್ಯ ಆಪನ ರೀತಿದು ಬಲ್ತು ಪೋಪೇರು. ಅಕಲು ಪೋದು ಬೊರ್ಚಾಂದಿನ ಪಾತ್ರನು ಪನ್ಪೇರು. ಈ ರೀತಿ ಮಸ್ತ್ ಜನ ದ್ರೋಹಿ ಆದುಪ್ಪೇರು. ಈ ದ್ರೋಹಿಲು ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ. ಗುರುವಿನ ನಿಂದಕರು ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ಸಾಧ್ಯ ಇಜ್ಜಿ ಪಂಡದು ಇಂಚಿನ ಅಕಲಿಗೆ ಪನ್ನೋಡಾಕುನು. ಮುಲ್ಪ ಸತ್ಯ ಬಾಬಾ ಉಳ್ಳಿರತ್ತೆ. ಇನ್ನೇನು ನಿಕುಲಿತ್ತೆ ತೆರಿಯೊಂದರು. ಮನುಷ್ಯರು ಯುಗ ಯುಗೋಟ್ಲ ಬರ್ಪೇರು ಪಂದು ಪಂಡದು ಬಿಡ್ತೇರು. ಅಂಚಾಂದು ಉಪ್ಪುನ 4 ಯುಗೋಟು 6 24 ಅವತರನು ಎಂಚದಿತ್ತಂದ್ರೆ ಸಾಧ್ಯ. 5 ಬೊಕ್ಕ ಕಲ್ಲು ಮುಳ್ಳು ಕನಟ್ಲ ಭಗವಂತೆ ಉಳ್ಳೇರು ಪಂದು ಪನ್ಪೇರು. ಐನದವರ ಮಾತಲ ಪರಮಾತ್ಮ ಅದು ಬಿಡ್ದು. ಬಾಬಾ ತೆರಿಪೇರು ಯಾನು ಕವಡಿರ್ದು ವಜ್ರ ಸಮಾನಾಪನ ಮಲ್ಪುನಂಚಿನ ಏನನು ಕಲ್ಲು ಮಣ್ಣು ಮಾತೆಟ್ಲ ಪಾಡ್ದು ಬಿಡ್ತೇರು. ಸರ್ವ್ಯಾಪಿ ಪಂಡ ಮಾತೆರಡಲ್ಲ ಉಳ್ಳೇರು. ಐನದವರ ಒವ್ವೇ ಬೆಲೆ ಹೆಜ್ಜೆಂದಿಲೆ ಕಾಂಡು ಎಂಚಿನ ಅಪಕಾರ ಮಲ್ಪೇರು. ಬಾಬಾ ಪನ್ಪೇರು ಇಂದು ಡ್ರಾಮುಡು ನಿಗದಿತ್ತಾದುಂಡು. ಏಪ ಈ ರೀತಿ ಆಪೇರು. 5 ಬೊಕ್ಕ ಬಾಬಾ ಬತ್ತದು ಉಪಕಾರ ಮಲ್ಪೇರು. ಪಂಡ ಮನುಷ್ಯರದ್ದು ದೇವತೆ ಅದು ಮಲ್ಪೇರು. ಪ್ರಪಂಚದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆಪುಂಡು. ಸತ್ಯಗುಟಿ ಲಕ್ಷ್ಮೀನಾರಾಯಣರೇ ಬರ್ಪೇರು. ಅಲ್ಪ ಕೇವಲ ಈ ಭಾರತನೇ ಉಪ್ಪುಂಡು. ಸುರುಟು ಮಸ್ತ್ ಕಡಿಮೆ ದೇವತೆಯಲ್ಲಿ ಉಪ್ಪೇರು. 5 ಬೊಕ್ಕ ವೃದ್ಧಿನು ಪಡೆಪೇರು. ಪಡೆಯೊಂದು 5,000 ವರ್ಷೊಡ್ಡು ಏತಾದು ಬಿಡ್ತೇರು. ಈ ಜ್ಞಾನ ಏರ್ನನೆ ಬುದ್ಧಿ ರಿಜ್ಜಿ. ಒರಿನವು ಭಕ್ತಿ ದೇವತೆಯಲ್ನ ಚಿತ್ರದ ಮಹಿಮೆಯನ್ನು ಪನ್ಪೇರು. ಮಕ್ಕಳು ಚೈತನ್ಯಡಿತ್ತೇರು. 5 ಬೊಕ್ಕ ಓಲ್ಪ ಪೋಯೇರು. ಇಂದೇನು ತೆರಿಯೊಂದಿಜೇರು. ಚಿತ್ರದ ಪೂಜೆಯನ್ನು ಮಲ್ಪೇರು. ಆಂಡ ಅಕುಲು ಓಲ್ಪೊಳ್ಳೇರು. ಅಕುಲ್ಲ ಸಹ ತಮೋ ಪ್ರಧಾನ ಅದು ಕೂಡ ಸತೋ ಪ್ರಧಾನ ಅದು ಉಪ್ಪಡಾಪುಂಡು. ಇಂದು ಏರ್ನನೆ ಬುದ್ಧಿರು ಬರ್ಪುಜಿ. ಇಂಚಿನ ತಮೋ ಪ್ರಧಾನ ಬುದ್ಧಿನು ಕೂಡ ಸತೋ ಪ್ರಧಾನ ಮಲ್ಪುನವು ಬಾಬನನೆ ಕಾರ್ಯವಾದುಂಡು. ಲಕ್ಷ್ಮೀನಾರಾಯಣರ ಸುರುಕು ಇತ್ತೇರು. ಐಕಾದ ಅಕಲ್ನ ಮಹಿಮೆ ಉಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಒರಿಯೇ ಭಗವಂತೆ ಆದುಲ್ಲೇರು. ಒರಿನಕಲು ಮಾತೆರ್ಲ ಪುನರ್ಜನ್ಮ ದೆತನೋಯ್ರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಮಾತೆರೆಗ್ಲ ಮುಕ್ತಿ ಜೀವನ್ಮುಕ್ತಿ ಕೊರ್ಪೇರು. 6 ಬರಂದೆ ಇತ್ತೆರಡ ನಲ್ಲ ಕಾಸುಗ್ಲ ಬೆಲೆ ಇಜ್ಜಂದಿನ ತಮೋ ಪ್ರಧಾನ ಅದು ಬಿಡ್ಪುನು. ಏಪ ಮೊಕಲು ರಾಜ್ಯಭಾರ ಮಲ್ತೊಂದುಪ್ಪೇರು. ಅಪಗ ಶ್ರೇಷ್ಠ ಬೆಲೆ ಇತ್ತಿನಂಚಿನಕ್ಲಾದುಲ್ಲೇರು. ಆ ಸಮಯಡು ಒವ್ವೇ ಪೂಜೆ ಇಂಚಿನ ಮಲ್ತೊಂದಿಜ್ಜಾನು. ಪೂಜ್ಯ ದೇವಿ ದೇವತೆಲೆ ಪೂಜಾರಿಯಾದು ಬಿಡ್ತೇರು. ವಾಮ ಮಾರ್ಗೋಡು ವಿಕಾರಿಯಾದು ಬಿಡ್ತೇರು. ಮೊಕುಲೆ ಸಂಪೂರ್ಣ ನಿರ್ವಿಕಾರಿಯಾವೇರು. ಪಂಡು ಏರೆಗ್ಲ ತೆರೆದಿಜ್ಜಿ. ನಿಕುಲು ಬ್ರಾಹ್ಮಣರೆಡ್ಲ ಈ ಪಾತೆರನು ನಂಬರ್ ವಾರು ತೆರೆಯೋನರು. ಸ್ವಯಂ ಪೂರ್ಣ ತೆರೆಯೊಂದಿಜ್ಜೆರುಂದಿತ್ತಂಡ ಆ ಬೇತಕ್ಲಿಗೆ ಎಂಚಿನ ತೆರಿಪೇರೆ ಸಾಧ್ಯ. ಪುದರ್ ಬ್ರಹ್ಮಕುಮಾರ ಕುಮಾರಿಯರು ಬೇತಕ್ಲಿಗೆ ತೆರಿಪದು ಗೊತ್ತಿಜ್ಜೆರುಂದಿತ್ತಂಡ ನಷ್ಟ ಮಲ್ತೊನೇರು. ಐನದವರ ಎಂಕುಲು ಹಿರಿಯ ಸಹೋದರಿಯರನ್ನು ಲೆಪ್ಪುವ. ಅಕುಲು ನಿಕಲಿಗೆ ತೆರಿಪದು ಕೊರ್ಪೇರು ಪಂದು ಪನೋಡು. ಭಾರತನೆ ವಜ್ರ ಸಮಾನಾದಿತ್ತು. ನಿತ್ಯ ಕವಡದ ಸಮಾನಾದುಂಡು. ಇಂಚಿನ ಬಡ ಭಾರತನು ಕಿರೀಟ ಪ್ರಾಯವ ಆದು ಏರು ಮಲ್ಪೇರು. ಲಕ್ಷ್ಮೀನಾರಾಯಣರು ಇತ್ತೆ ಉಲ್ಪೊಲ್ಲೇರು. ಅಕಲ್ನ ಲೆಕ್ಕ ಪನ್ಲೆ. ಈ ಪಾತೆರೆಗೂ ಅಕುಲು ಇಂಚಿನ ಪನ್ರರು ಸಾಧ್ಯ ಇಜ್ಜಿ. ಅಕುಲು ಮಾತ ಭಕ್ತಿದ ಸಾಗರ ಆದುಲ್ಲೇರು. ಅವೇ ನಶೆ ಏರ್ದು ಬಿಡ್ತುಂಡು. ನಿಕುಲು ಜ್ಞಾನ ಸಾಗರ ಆದುಲ್ಲೇರು. ಅಕುಲು ಶಾಸ್ತ್ರನೇ ಜ್ಞಾನ ಪಂದು ತೆರಿದೇರು. ಬಾಬಾ ಶಾಸ್ತ್ರೋಡು ಭಕ್ತಿದ ರೀತಿ ಪದ್ಧತಿಲುಂಡು ಪಂದು ಪನ್ಪೇರು. ಏತು ನಿಕುಲಡ ಜ್ಞಾನದ ಶಕ್ತಿ ಜಿಂಜೊಂದು ಪೋಕೊಂಡು ನಿಕುಲು ಅಯಸ್ಕಾಂತವಾದು ಬಿಡುಪಾರು. 5 ಬೊಕ್ಕ ಮಾತೆರೆಗ್ಲ ಸೆಳೆತಾಪುನು. ಆ ಸ್ಥಿತಿ ಇತ್ತೆಜ್ಜಿ. ಆಂಡಲ ಸಹ ಯಥಾ ಯೋಗ ಯಥಾ ಶಕ್ತಿ ಬಾಬನ ನೆನಪು ಮಲ್ತೊಂದುಪ್ಪೇರು. ಸದಾಕಾಲ ಬಾಬನ ನೆನಪು ಮಲ್ಪೇರು ಪಂಡತ್ತು. ಅಂಚಂದು ಈ ಶರೀರನೇ ಉಪ್ಪುಜಿ. ಇತ್ತೆಂತು ಮಸ್ತ್ ಜನಕ್ಕೂ ಸಂದೇಶನು ಕೊರಡು. ಸಂದೇಶ ವಾಹಕರಾವಡು. ನಿಕುಲು ಜೋಕುಲೆ ಸಂದೇಶ ವಾಹಕರಾಪರು ಕೂಡ ಏರ್ಲ ಆಯರ ಸಾಧ್ಯ ಇಜ್ಜಿ. ಕ್ರೈಸ್ಟ್ ಇಂಚಿನಕುಲು ಬತ್ತದು ಧರ್ಮವನ್ನು ಸ್ಥಾಪನೆ ಮಲ್ಪೇರು. ಅಕ್ಲಿಗೆ ಸಂದೇಶ ವಾಹಕರ ಪಂದು ಪನೆರ ಸಾಧ್ಯ ಇಜ್ಜಿ. ಕ್ರಿಶ್ಚಿಯನ್ ಧರ್ಮದ ಸ್ಥಾಪನೆ ಮಲ್ತದೇರು ವಿನಃ ಬೇತೆಂಚಿನಲ್ಲ ಮಲ್ತಿಜೇರು. ಅಕುಲು ಏರ್ನ ಶರೀರ ವೈದ್ಯರು ಅಕಲ್ನ ಬೊಕ್ಕ ಕುಡೋರಿ ಬರ್ಪೇರು. ಮುಲ್ಪ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ದುಂಬು ಪೋಯಿನ ಅಂಚಿನ ನಿಕಲಿಗೆ ಎಂಕುಲು ಎಂಚೆಂಚಿನ ಆಪ ಹಿಂಚಿನ ವಿಕರ್ಮನು ಮಲ್ತ ಪನ್ಪನ ಸಾಕ್ಷಾತ್ಕಾರ ಆಪುನು. ಇಂದೆಟ್ಟು ತಡ ಆಪುಜಿ. ಎಂಚ ಕಾಸಿ ಕಲ್ವಟ್ಟು ಬೂರ್ನ ತಕ್ಷಣೆ ಒಂಜೆ ಪೆಟ್ಟಿಗೆ ಮರಣ ಪಡೆಪೇರು. ಈತೆ ಸರ್ಕಾರದ ಇಂದೇನು ಉಂತದ್ದು ಬಿಡ್ತೇರು. ಅಕುಲು ಮುಕ್ತಿನ ಪಡೆಪೇರು ಪಂದು ತೆರಿದೇರು. ಏರ್ಲ ಮುಕ್ತಿನ ಪಡೆಯಲು ಸಾಧ್ಯ ಇಜ್ಜಿಂದು ಬಾಬಾ ಪನ್ಪೇರು. ಒಂತೆ ಸಮಯಡು ಮಾತ ಜನ್ಮದ ಶಿಕ್ಷೆ ತಿಗಿದು ಬಿಡ್ಪುನು. 5 ಬೊಕ್ಕ ಹೊಸತಾದ ಲೆಕ್ಕಾಚಾರ ಶುರುವಾಪುನು. ಏರ್ಲ ವಾಪಸ್ ಇಲ್ಲಾಗ ಪಾಯರು ಸಾಧ್ಯ ಇಜ್ಜಿ. ಒಲ್ಪ ಪೋದುಪ್ಪೇರು. ಆತ್ಮದ ರಕ್ಷಣೆ ಹಾಳಾದು ಬಿಡ್ತುಂಡು. ನಂಬರ್ ವಾರ ಅದು ಬರ್ಪೇರು. 5 ಬೊಕ್ಕ ಪೋಪೇರು. ಜೋಕ್ಲಿಗೆ ಸಾಕ್ಷಾತ್ಕಾರ ಆಪುನು. ಅಪಗ ಈ ಮಾತ ಚಿತ್ರನು ಮಲ್ಪೇರು. 84 ಜನ್ಮದ ಇಡೀ ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ನಿಕ್ಲೆಗೆ ತೆಗೆದನು. 5 ಬೊಕ್ಕ ನಿಕ್ಲೆಡ್ಲ ಸಹ ನಂಬರ್ ವಾರ ಉಪ್ಪೇರು.
ಕೆಲವರು ಮಸ್ತ್ ಎಡ್ಡೆ ಅಂಕ ಹೊಡೆದು ಪಾಸ್ ಆಪೇರು, ಕೆಲವರು ಕಡಿಮೆ ದಿತುನೇರು. ಏರ್ನಲ 100 ಅಂಕೋಲು ಉಪ್ಪುಜಿ, ಬಾಬನವು ಮಾತ್ರ ಉಪ್ಪುಂಡು. ಅವು ಏರ್ಲ ಆಯ್ರೆ ಸಾಧ್ಯ ಇಜ್ಜಿ, ಒಂತೆ ವ್ಯತ್ಯಾಸ ಆಪುಂಡು. ಒಂಜೆ ರೀತಿಲ ಆಯ್ರೆ ಸಾಧ್ಯ ಇಜ್ಜಿ. ಏತು ಮಾತ ಮನುಷ್ಯರುಲ್ಲಿರು ಮಾತೆರ್ಲ ಅಕ್ಲನಕ್ಲನೆ ಆಯ್ನ ಚಹರೆಲುಂಡು. ಆತ್ಮ ಮಾತೆರ್ಲ ಏತು ಎಲ್ಲಿಯ ಬಿಂದು ಆದುಲ್ಲಿರು. ಮನುಷ್ಯರು ಏತು ಮಲ್ಲ ಆದುಲ್ಲಿರು. ಅಂಡ ಒರಿಯನ ಮೋನೆಲ ಬೊಕ್ಕೊರಿಯನ ಮೋನೆಗೆ ಹೋಲಿಕೆಜ್ಜಿ. ಏತ ಆತ್ಮಲ್ಲಿರು ಆತೆ ಕೂಡ ಉಪ್ಪುಯಿರು, ಅಪಗತಾನೆ ಇಲ್ಲಲು ಉಪ್ಪುಯಿರು. ಇಂದು ಸಹ ನಾಟಕಡು ಮಲ್ತುದುಂಡು. ಇಂದೆಟ್ಟು ಒವ್ವೆ ವ್ಯತ್ಯಾಸ ಆಯ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ಸರಿ ನಡೆತಿನ ಶೂಟಿಂಗ್ ಐನೇ ಕೂಡ ತೂಪಾರು. 5,000 ವರ್ಷದ್ದು ಸುರುಕುಲ ಸಹ ಎಂಕುಲು ಇಂಚೆನೆ ಮಿಲನ ಮಲ್ತುದ ಪಂದು ನಿಕುಲು ಪನ್ಪಾರು. ಒಂಜಿ ಸೆಕೆಂಡ್ಲ ಸಹ ಹೆಚ್ಚು ಕಡಿಮೆ ಆಯ್ರೆ ಸಾಧ್ಯ ಇಜ್ಜಿ. ಏರೆಗ್ ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಬುದ್ಧಿದು ಉಂಡು ಅಕ್ಲೆಗ್ ಸುದರ್ಶನ ಚಕ್ರಧಾರಿಲು ಪಂದು ಲೆಪ್ಪೊಡಾಪುಂಡು. ಬಾಬರ್ದೆ ಜ್ಞಾನ ತಿಕ್ಕೊಂಡು ಮನುಷ್ಯರಿಗೆ ಜ್ಞಾನನ ಕೊರ ಸಾಧ್ಯ ಇಜ್ಜಿ. ಮನುಷ್ಯರು ಭಕ್ತಿನ ಕಲ್ಪವೆರು, ಒರಿ ಬಾಬನೇ ಜ್ಞಾನವನ್ನು ಕಲ್ಪವೆರು. ಜ್ಞಾನ ಸಾಗರ ಒರಿಯೇ ಬಾಬಾ ಆದುಲ್ಲೆರು. 5 ಬೊಕ್ಕ ನಿಕುಲು ಜ್ಞಾನದ ಸುದೆಕುಲಾದುಲ್ಲರು. ಜ್ಞಾನ ಸಾಗರ ಬೊಕ್ಕ ಜ್ಞಾನ ಸುದೆಕುಲೆರ್ದು ಮುಕ್ತಿ ಜೀವನ್ಮುಕ್ತಿ ತಿಕ್ಕುಂಡು. ಅವು ನೀರ್ದ ಸುದೆಕುಲಾದುಂಡು. ನೀರಂತೂ ಸದಾ ಉಪ್ಪುಂಡು. ಜ್ಞಾನ ಸಂಗಮಿಗೊಟ್ಟೆ ತಿಕ್ಕುಂಡು. ನೀರ್ದ ಸುದೆಕುಲು ಭಾರತಡು ಮಸ್ತುಂಡು. ಒರಿನವು ಮಾತ ಪಟ್ಟಣಲು ನಾಶ ಆದು ಬುಡ್ಪುಂಡು. ಕಂಡೊಲೆ ಉಪ್ಪುಜಿ, ಬರ್ಸ ಅಂತೂ ಬೂರೊಂದುಪ್ಪುಂಡು. ನೀರುಡು ಸೇರುಂಡು. ಇಂದುವೇ ಭಾರತ ಆದುಪ್ಪುಂಡು. ಇತ್ತೆನಿಕ್ಲೆಗ್ ಮಾತ ಜ್ಞಾನ ತಿಕ್ಕುದುಂಡು. ಇಂದು ಜ್ಞಾನ ಒರಿನವು ಭಕ್ತಿ ಆದುಂಡು. ವಜ್ರ ಸಮಾನ ಒರಿಯೇ ಶಿವಬಾಬಾ ಆದುಲ್ಲಿರು. ಆರ್ನ ಜಯಂತಿನ ಆಚರಣೆ ಮಲ್ಪೊಡಾಪುಂಡು. ಶಿವಬಾಬಾ ಎಂಚಿನ ಮಲ್ಪೇರು ಪಂದು ಕೇನೋಡು. 6 ಬತ್ತದ ಪತಿತೆರನ್ನು ಪಾವನಾದು ಮಲ್ಪೇರು. ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪೇರು. ಐನೇರ್ದವರನೆ ಗಾಯನ ಉಂಡು. ಜ್ಞಾನ ಸೂರ್ಯ ಪ್ರಕಟಾನಗ ಅಜ್ಞಾನ ಅಂಧಕಾರ ದೂರ ಅಂಡು ಪಂದು ಜ್ಞಾನೋರ್ದು ಪಗಿಲು ಭಕ್ತಿರ್ದು ರಾತ್ರಿ ಆಪುಂಡು. ಇತ್ತೆ ಎಂಕುಲು 84 ಜನ್ಮನು ಪೂರ್ಣ ಮಲ್ತದ ಪನ್ಪುನೆಯನ್ನು ತೆರಿದರು. ಇತ್ತೆ ಬಾಬನು ನೆನಪು ಮಲ್ಪುನೆರ್ದವರ ಪಾವನಾದ ಉಡ್ಪ. 5 ಬೊಕ್ಕ ಶರೀರಲ ಪಾವನ ತಿಕ್ಕುಂಡು. ನಿಕುಲು ಮಾತೆರ್ಲ ನಂಬರ್ವಾರು ಪಾವನ ಆಪರು. ಏತು ಸಹಜ ಪಾತೆರಾದುಂಡು. ಮುಖ್ಯವಾಯಿನ ಪಾತೆರ ನೆನಪು ಮಲ್ಪುನವು. ಮಸ್ತು ಜನಕ್ಕೂ ಅಕ್ಲೆನು ಆತ್ಮ ಪಂದು ತೆರಿದು ಬಾಬನು ನೆನಪು ಮಲ್ಪೆರ್ಲ ಸಹ ಬರ್ಪುಜಿ. ಆಂಡಲ ಸಹ ಜೋಕುಲಾಪುನೆರ್ದವರ ಸುರ್ಗುಡು ಖಂಡಿತ ಬರ್ಪೇರು. ಈ ಸಮಯದ ಪುರುಷಾರ್ಥದ ಅನುಸಾರ ರಾಜ್ಯ ಸ್ಥಾಪನೆ ಆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸದಾ ಯಾನು ಮಾಸ್ಟರ್ ಜ್ಞಾನಸಾಗರ ದುಲ್ಲೆ ಪನ್ಪುನ ನಶೆಟುಪ್ಪೊಡು. ನಿಕ್ಲೆಡ ಜ್ಞಾನದ ಶಕ್ತಿನಿ ಜಿಂಜೋಡು. ಅಯಸ್ಕಾಂತ ಆವಡು. ಆತ್ಮಿಕ ಸಂದೇಶವಾಹಕ ಆವಡು. ಸದ್ಗುರು ಬಾಬನ ಪುದರು ಹಾಳಾಪುನಂಚಿನ ಒವ್ವು ಇಂಚಿನ ಕರ್ಮನು ಮಲ್ಪೆರಬಲ್ಲಿ. ಎಂಚಿನನೇ ಅವಡು ಏಪಲು ಸಹ ಬುಲಿಪೆರಬಲ್ಲಿ. ವರದಾನ. ಸತ್ಯತೆದ ಅಡಿಪಾಯದ ಮೂಲಕ ಚಲನೆ ಬೊಕ್ಕ ಚಹರೆರ್ದು ದಿವ್ಯತೆದ ಅನುಭೂತಿ ಮಲ್ಪುನಂಚಿನ ಸತ್ಯವಾದಿ ಭವ. ಪ್ರಪಂಚಡು ಮಸ್ತ್ ಆತ್ಮಲು ಅಕ್ಲೆನು ಸತ್ಯವಾದಿ ಬಂದು ಪನ್ಪೇರು. ಅಂಚನೆ ತೆರಿಯೊಂದೇರು. ಆಂಡ ಸಂಪೂರ್ಣ ಸತ್ಯತೆ ಪವಿತ್ರತೆದ ಆಧಾರದ ಮಿತ್ತುಪ್ಪುಂಡು. ಪವಿತ್ರತೆ ಇಜ್ಜಂದೆ ಪೋಂಡ ಸದಾ ಸತ್ಯತೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸತ್ಯತೆದ ಅಡಿಪಾಯ ಪವಿತ್ರತೆಯಾದುಂಡು. ಬೊಕ್ಕ ಸತ್ಯತೆದ ಪ್ರತ್ಯಕ್ಷ ಪ್ರಮಾಣ ಚಹರೆ ಬೊಕ್ಕ ಚಲನೆದು ದಿವ್ಯತೆ ಉಪ್ಪುಂಡು. ಪವಿತ್ರತೆದ ಆಧಾರದ ಮಿತ್ತು ಸತ್ಯತೆದ ಸ್ವರೂಪ ಸ್ವತಃ ಬೊಕ್ಕ ಸಹಜಾದುಪ್ಪುಂಡು. ಏಪ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪಾವನ ಆದುಪ್ಪುಂಡು. ಆಪಗ ಪನೋಡಾಪುಂಡು ಸಂಪೂರ್ಣ ಸತ್ಯವಾದಿ ಪಂಡ ದಿವ್ಯತಾ ಸಂಪನ್ನ ದೇವತೆ. ಸ್ಲೋಗನ್. ಬೇಹದ್ದದ ಸೇವೆಡು ಬ್ಯುಸಿಯಾದುಪ್ಪುನಗ ಬೇಹದ್ದದ ವೈರಾಗ್ಯ ಸ್ವತಃ ಬಾದು ಬರ್ಪುಂಡು. ಅಚ್ಚ. ಓಂ ಶಾಂತಿ.